Guys ಎಂಕುಲಿತ್ತೆ ರಜ್ಞಕ್ಕನ ಒಂಜಿ ಎಂಗೇಜ್ಮೆಂಟ್ ದ ಸಾರಿ ಪೂರ ದೇತೊಂದುಂಡು ಐಕಂಜಿ ಗೋಲ್ಡ್ ಪೂರ ಮ್ಯಾಚ್ ಮನ್ ಪರಂಡ ಅತಿ ಅಮ್ಮ ಪ್ರಜ್ಞಲ್ಲ ತೊಂಪೋಯ ಪೋಯತೆ ರಜೆ ಬರ್ಪಂದೆ. ಇಂಚಿನ ಕಸ್ಟಮರ್ ಉಲ್ಲೇರಿ. ಅಲ್ಲ ಪೂರ ವೈಟ್ ಪಾಡ್ದೊಂದು ಅವಿಂದ ಪೂರ ಬಿಡೆ ಉಲೈದಿ. ಹಾ ಪೂರ ತುಲೆ ಬುಡ್ಪಾದಿತ್ತಲ್ಲ ತುಲೆ ತುಲೆ ತುಲೆ. Hi lovers family, guys, good evening ಮಾತಿರಗ್ಲಾ. ಇಂತ ತಮ್ಮನಿಲ್ ತುದೆ ಗೊತ್ತಾದಿಪ್ಪು ಇನಿ ಎನ್ನ ಮಿಗ್ದಿನ ಒಂಜಿ ನಿಗಂಟು. ಸೊ ಇಂತ ದಿನತ ಒಂಜಿ ಬ್ಲಾಗ್ ಮನ್ಪುಗ ಒಂಜಿ ಮೆಮೊರೀಸ್. ಸೊ ತುಕ ಇಂತ ದಿನ ಹೆಂಚ ಪೋಪುಣೊಂದು ಇನ್ನಿತ ವೀಡಿಯೋ ಒಂಜಿ ಸ್ಟಾರ್ಟ್ ಮನ್ಪೊಡ್ದು. ಮೊನಿಕುಲ್ನೆಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಸಬ್ಸ್ಕ್ರೈಬ್ ಅಂತಾನೆ ಅಂಚಿನ ದಾದ ಅನ್ಪೊಡು ಸಾನ್ವಿ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ. ಸೊ ಈ ತರ ಮರಂದು ಇಂಥ ಬ್ಲಾಗ್ ನಂಗೆ ಸ್ಟಾರ್ಟ್ ಮನ್ಪುಗ. ಐತೆ ಆಲ್ರೆಡಿ ಅಂಕುಲ್ ಅಮ್ಮನೆಲ್ಲ ಬೈದ ಇದಾರ್ದು ಮತ್ತೆ ಏ ಓಡೆ ಹೋಗುನು. ಹಾಂ ತಿಳಿ ಉದ್ದ ಪೋಂದಿಲ್ಲ ಗೊತ್ತಿತ್ತಿಲ್ಲ ಕಮಲ್ಲ ಅಮ್ಮನ ಬಿದಾರ್ದ ಆತ ಅಂಚನೆ ಹಂಗರಗುಡ್ಡೆ ತಕ್ಕಲು ಬೈಜಿಯರ್ ನಾನಲ್ಲ ಪಂಡ ಪಪ್ಪನ ಫ್ಯಾಮಿಲಿ ತಕ್ಕಲು ಆಕುಲು ಬತ್ತಿ ಬೊಕ್ಕ ಪಿರೋರ ಬ್ಲಾಗ್ ಸ್ಟಾರ್ಟ್ ಮನ್ಪೇನ್ ಪೋಯಿತ್ತೆ ಅಲ್ಲ ಮದ್ಮಾಲ್ ಅಕ್ಕೆರೆಗೆ ಬೇಲೆ ಬೇಯ್ತು ತುಲಿನಿ ಅದೇ ಮದ್ಮಾಲೇರ್ನ ಅಮ್ಮೇರು ಅಂಚಿಂಚಿ ಪೋಪೇರು ಮದ್ಮಾಲ್ನ ಬಾವೇರು ಮುಲ್ಕುಲ್ದೇರು ಮದ್ಮಲ್ಲ ಮೆಗ್ಗೆ ಮೂಲ ಅಂಚಿಂಚಿ ಪೋಂದಿಲ್ಲ ಮದ್ಮಲ್ಲೊಟ್ಟು ಮದ್ಮಲ್ಲೊಟ್ಟದು ಅಂದು ತುಲಿ ಮಲ್ಲ ಮದ್ಮಲ್ ಬತ್ತೀರ್ಸುನಿ ಶೋಕತಿ ನಾನಂತೆ ಝೂಮು ಬಲಿ ಅವೇ ತುಲೆ ಏತ್ ಗಂಟೆಗೆ ಅಮ್ಮ ಪೋಯರೆ ಪ್ರಜ್ಞೆಲ್ಲ ತೊಂಬೋಯ ಅಂದ್ ಅಂದು ವಾರ ಮರ್ಬೈ ಲೇಟ್ ಬರ್ಬೇರೆಂದು ಬೇಗ ಅಂತೀನಿ. ಅತಿ ಅಮ್ಮ ಪ್ರಜ್ಞೆಲ್ಲ ತೊಂಬೋಯ ಪೋಯತೆ ರಜೆ ಬರ್ಪಂದೆ. ಏಜಿಂದಲ್ಲ ಬರು ಬರು ಅಂಚ ತುಲೆ ತಕ್ಕ ಬಾರಿ ಪೊರ್ಲ ಅತ್ತಿರ ಸೀರೆ ಪೊರ ತುತ್ತೊಂದು ಅದೇ ಪೊಯ್ ಪೊಯ್ ನದಿ. ಗೈಸ್ ಫೈನಲಿ ಬಿದಾಡಿಯಾ ಎಂಕಲ್ನ ಅಕ್ಕೆರೇನು ಬುಡ್ದು ಪೋವೊಂದಿಲ್ಲ. ಬಾಯ್ ನೆಕ್ಸ್ಟ್ ನೀನಲ್ಲೇ ತೊಂಬೋರೆ ವಾ ಅತ್ತೆ ಅಮ್ಮ ಪೊಯ್ ನೀರು ಯಾ ಪೋಯ್ ಬಕ್ಕಿತ್ತು ಜರ ಅಂಚಿನಿ ಆಪುಂಡು ಅಂಚಿ ದಾದ ಅನ್ಪುಂಡು ಸೃಷ್ಟಿಯ ನಿಯಮನೆ ಅಂಚೆನೆ ತಾ ಬೊರ್ಚಿ ಬಲೆ ಪೂರ ಪಿದಾಡೊಂದುಲ್ಲೇರು ಅಮ್ಮೆರ್ಲ ಕುಲ್ಲಿಯರು ಇಲ್ಲಾಡ್ದೆ ಪಿದಾಡಿಯ ಗೈಸ್. ನಾನು ತೆನ್ನ ದೊಡ್ಡಮ್ಮನೊಂಜಿಲೆ ತೊಂಪೋಯಿರುತ್ತೆ ನಂಚಾದಾರ ಬತ್ತುಂತು ಇತ್ತೇರು. ಸೊ ಆರನ್ನೆಲ್ಲ ತೊಂಪೊಂದುಲ್ಲ ಅಂಚೆನೆ ದೈವ ದೇವ್ರನ್ನ ಇಲ್ಲಾಗ್ಲ ಪೋಯಿರುತ್ತಂಡು ಅಂಚ ಅದು ಮಲ್ಲಿಗೆ ಬೋಡಿತ್ತಂಡು. ಸೊ ಮಲ್ಲಿಗೆ ಎಲ್ಲ ತನ್ನೊಂದುಲ್ಲ ದೈವದಿಲ್ಲಾಗ್ಲ ಬತ್ತ ತೂವೊಂದು ಪರ್ ಜಂಗಲು ದೈವದಿಲ್ಲ ಪೋದು ಕಾಯ ಮುಗ್ಗಿದ್ದು ಪೋಂದಿಲ್ಲ. ಹಾಂ ಹೆಂಗನಪ್ಪ ಕೀ ಕೊರ್ಲೆ ಕೀ ಕೊರ್ಲೆ ಒಂದು ಚಪ್ಪಲ್ ಪತಾನೆ. ಗೈಸ್ ಮಾತುಕತೆ ಸ್ಟಾರ್ಟ್ ಆವೊಂದು. ವೆಂಕಟರಮಣ ಪೋಯಾತೆ ಅಲ್ಪ ಪೋನಾಗ ವಾ ಕ್ರಾಸ್ ತಿರುಗುಡು ಅಂಚೆ ಬಂಡಾರ ಲೆಫ್ಟ್ ಬೋರ್ಡೆ ಅಂತ ಒಡೆ ಒಡೆ ಬೋರ್ಡ್ ಗೂಗಲ್ ಅತನ್ನ ಅಂತ ಬಿಜಿ ಬೇತೆ ಕಡೆ ಬೋರ್ಡ್ ನಾವು ಅಂಚೆ ಬನ್ನಿ. And finally discussion ಮಾತಾಡು ಮಾತಲ್ಲಕ್ಕಿ ಪ್ರಜ್ಞನ ಮಾಮು ಅದೆಲ್ಲ ಸಾನುಗಿನಿ ಚಾಕ್ಲೇಟ್ ತಿಂದು ತಿಂದು ಖಾಲಿ ಮಲ್ತು ಬಾಡಿ ಅರತ್ತೆ ಸಾನ್ವಿ. ಗೈಸ್ ರಾಜರ್ ತುಲೆ ಜಿಗ್ಗಾತೇರ್ ರಾಜರ್ ವೈಟ್ ವೈಟ್ ಪಾಡ್ ಪೂರ ಎಷ್ಟು ವೈಟ್ ವೈಟ್ ಪಾಡೊಂದಿರತ್ತೆ ಆ ಥರ. ಹಾಂ Jolly function ಎಂಕಲ್ನ ಮೆಗ್ದಿ ಏನಂದುಲ್ಲ ಏನೋ ಗೊತ್ತಾಗ ಒಂದೊಂದು ಪಡತಿತ್ತು ಕಡಬಿಡು ಅಂದು ಸಾನ್ ಬಾಬು ಅಂಚಿಂಚಿ ಜಂಪ್ ಅಂತಂದ್ರೆ ಜಂಪ್ ಅಂದ್ರೆ ಇಲ್ಲ ತಲೆ ಮಸ್ತ ಟೈಮ್ ಪಪ್ಪ ಬಾತೆ ಇಲ್ಲ ಸಾಲನ ಕೊಡೊಂಜಿ ಅಜ್ಜಿ ಅಜ್ಜಿ ಇರ್ತದೆ. ಅಲ್ಲೇ ಓಡು ಮರಣಿ ಮೊಬೈಲ್ ಉಂಟು. ಇರ್ತದೆ ರಜೆ. ಹ್ಮ್ ಮತ್ತೆ ಬೋಡ ಕೊಕ್ಕ ಬೋಡ ಮೊರ್ಚ ಅಂದ್ ಮೊರ್ಚಾತೆ. ಗೈಸ್, ಪ್ರಜ್ಞಾನ ಮಾಮಿನಿಗೆ ಬರ್ಡೇ, ಅಂಚಾದ ಕೇಕ್ ಕಟ್ಟಿಂಗ್ ಉಂಟು. ಅಂಚಾದ ಅರ್ನ ಮಾಮು ಕುಲ್ಲಿ ಇರ್ತುಲೆ ಉಂಟು, ಕೇಕ್ ಕಟ್ ಮಾಡ್ತಾರೆ. ಅಣ್ಣನ ಬಲೆ. Day to you. Happy birthday to you. Happy birthday to you. May God bless you. Happy birthday to you. ಆ, ಒಂದೇ ಕೊಡು ಇವ್ನೆ. ಅಲ್ಲ, ಒಂದೇ ಕೊಡ್ತಿ. ಅಲ್ಲ. ಕೇನೆ ಅಚ್ಚರ ಕೇನೆ. ಹಾ ಮಮ್ಮಿ ಮಮ್ಮಿನ ಕೇನೆ. ಹಾ ಬಾ ಬಚಾವ್ ತಿಕ್ಕಂಡತೆ. ಮಲ್ಲ ಮಾಮಿ ಕೇಕ್ ಎಂಜಾಯ್ ಅಂತ ತಿನ್ನೊಂದಿಲ್ಲ ಇರ್ತದೆ. ಆರ ಫುಲ್ ಡೀಪ್ ಅದು ತೂದು ತಿನ್ನೊಂದಿಲ್ಲ ರೀ. ನಂದಿ ಮಾಮಿ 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 ಎಂಚ ತಿನ್ಪಿನಿ ಆಕ್ಷನ್ ಅವರ ಮಲ್ತೋಜಲ್ಲಿ ಅಲ್ಲ. ಅರೆ ಗೊತ್ತೇ ಇಜ್ಜಿ, ಅರೆ ಗೊತ್ತೇ ಇಜ್ಜಿ, ನಮ್ಮ ಫಾತಿರ್ ನನಗೆ ಗೊತ್ತು ಇಜ್ಜಿ. ಹಾ. ಅಲ್ಲ ಇತ್ತಲ್ಲ ಗೊತ್ತಿಜ್ಜಿ ಅರೆ ಅರ ಅಮ್ಮ ಗಾಡಿ ಇಗ್ನೋರ್ ಮಲ್ತೀನಿ ನಮ್ಮನ್ನು. Pocket full of roses. Husha, pusha, all fell down. ಅಡ ಯಾಕೆ ಗುಳಿನೆ? ಹಾ, ring ring roses ಮಲ್ಪಲೆ. ಪದ್ಯ ಬನ್ನಿ ಸಾನ್ವಿ ಬನ್ನಿ. ಪೂರ ಪಿದಾಡ್ನು ಪಿದಾಡ್ನು ಪೂರ. ಗೈಸ್, ಎಂಕುಲಿತ್ತೆ ರಜ್ಞಕ್ಕನ ಒಂಜಿ ಎಂಗೇಜ್ಮೆಂಟ್ ದ ಸಾರಿ ಪೂರ ದೇತೊಂದುಂಡು. ಐಕಂಜಿ ಗೋಲ್ಡ್ ಪೂರ ಮ್ಯಾಚ್ ಮನ್ಪರೆ ಉಂಡತ. ಅಂಚ ಎಂಕಲ್ ಬತ್ತತಲೆ ಕಿನ್ನಿ ಕುಟ್ಟಿ ಯಾನ್ ಪೂರ. ಎಂಕಲ್ನ ಮೇಡಮ್ ಬ್ಯುಸಿ ಉಲ್ಲೇರು ಉಲ್ಲ ಅದನ ಬರೀಪಿರಪ್ಪ ಕಡ್ದಿಂಚಿ ಪತ್ತಿನೇರು ಬರೆಯೊಂದುಲ್ಲೇರು. ಬರಿತೇರಿ ಬರಿತೇರಿ ಬರಿತೇರಿ. ಏ ಓಡಿ ಓಡಿ ಸನ್ನಿ ಬಲೆ ಬಲೆ ಬುಡ್ದು ಬೋಪೆ. ಇತ್ತೆ ಎಂಕುಲು 10:45ಕ್ಕೆ ಬೈದ. ಇತ್ತೆ ಪೋನಾ ಪತ್ತೊಂಜರ ಅಪ್ಪನ 12 ಗಂಟೆಲ. 12 ಗಂಟೆಲ ಅವಿದಿನ ತೂದು ಪುರ ಅನಗ I ಮುಟ್ಟು వచ్చి ಬಂಗಾರ ಓಲ ಅಕಲಿ ಬೊಕ ತಿಕ್ಕ ಅಂದವು. ಒಂದು ಬಾರಿ ಮಲ್ಲದಿ. ಒಂದು ಹೇರ್ ಪೂರ ದೀಪನ. ಹಾ ಹಾ. ಆಯ್ಕೊಂಡಾಗ. ಎಂಚ ಆವೈನಿ? ಹ್ಮ್ ಚಿನ್ನ ಮಂದು ಮಾರ ಪೂರ ದೇತ ದೀದು ದೇತ ದೇದು ಟೆನ್ಷನ್ ಉಲ ಇದೆಯೋ ಒಂದು ಇಲ್ಲೇರು. Guys, final and ಇತ್ತೆ ಪೂರ ಉಡ್ಪಾದಿತ್ತು నేను ದೀಪ ಬೋಡಾ ಶೀರಾ ಇತ್ತದಲ್ಲ ರವ ರವ ದೀಪಿನಿ ಎಂಚಲೊಂಜಿ ಆಂಡಪ್ಪ. ಎಂಚ ಅಂಡ್ ಸುಗಂಧಕ್ಕ ಎಕ್ಸ್ಪೀರಿಯನ್ಸ್? ಪೂರ ಉಲೈದು ಬೋಡು. ಇಂಚಿನ ಕಸ್ಟಮರ್ ಉಲ್ಲೇರಿ. ಅಲ್ಲ, ಪೂರ ಒಯ್ಟ್ ಪಾಡ್ದೊಲು ಅವಿಂದ ಪೂರ ಬಿದೆ ಉಲೈದು. ಹಾ, ಪೂರ ತುಲೆ ಬುಡ್ಪಾದಿತ್ತಲ್ಲ. ತುಲೆ ತುಲೆ ತುಲೆ. ಬೇಲೆದ ಕೊಡ್ತಾ ಇಲ್ಲ. ಓಯ್.